ಅಲ್ಲೇ ಬಿಡ್ತೇರಿ. ನಮಸ್ಕಾರ ಗೈಸ್, ಯಾನೇನು ಬೈದಿನಿ ಒಂಜಿ ಕಂಬಳ ತೂವೊಡುಂದು ಬೇತೆ ಓಲತ್ತು ಮುಲ್ಕಿ ಬೈದಿನಿ ಮೂಡಾಯಿ ಪಟ್ಟಾಯಿ ಕರೆತ ಕಂಬಳ ಮುಲ್ಕಿ ಅರಸು ಕಂಬಳನ ತೂವೋಡು ಬಣ್ಣದು ಇಡೆ ಮುಟ್ಟ ಬೈದೆ ಇಡೆ ಬತ್ತದು ಬಾರಿ ಖುಷಿ ಆಂಡು ಎರುಕುಲು ಬಲಿಪುನಂಚ ನಾ ಪೊರ್ಲುನು ತುಯ್ಯರ್ನೆ ಒಂಜಿ ಮನಸ್ಸಿಗೆ ಬಾರಿ ಖುಷಿ ಆಪುಂಡು ನಿಕಲ್ಲ ತೂಲೆಗೆ. ಕಂಬಳಗೆ ಎತ್ತು ಫ್ಯಾನ್ಸ್ ಉಳ್ಳೇರು ಅಂಚನೆ ಕಂಬಳಡ್ ಮನ್ಪುನಂಚಿನ ಕಮೆಂಟ್ರಿಗ್ಲ ಆತೆ ಫ್ಯಾನ್ಸ್ ಉಳ್ಳೇರು. ರಾತ್ರಿ ಪುಲ್ಯ ಮುಟ್ಟ ಬೋರ ಒಂದಿಲಕ ಕಮೆಂಟ್ರಿಲ ಮಲ್ಪೊಡು ಅಲ್ಪದ ಸಿಚುವೇಶನ್ಲ ಮ್ಯಾನೇಜ್ ಮಾಡ್ಪೊಡು ಎಂಕಂತೂ ಬತ್ತು ಬಾರಿ ಖುಷಿ ಆಂಡ್ ಸಂತೆಗೆ ಬತ್ತೆ ಒಂಚು ಬಚ್ಚಂಕಾಯಿ ಮಸಾಲ ಪೂರಿ ಅಂಚನೆ ಗೋಬಿ ಬೊಕ್ಕ ಒಂಜಿಟ್ಟು ಪೊಟಾಟೊ ಟ್ವಿಸ್ಟರ್ಲ ತಿಂದು ಇಂಚು ಬನ್ನಾಗ ಮುಲ್ಪ ಗೇಮ್ಸ್ ಗೊಬ್ಬುನಂಚಿನ ಕೆಲವು ಮಾತ ಇತ್ತಂಡು ರಾತ್ರಿ ಆತ ಅಂಚಾದ ಬಂದಾದಿತ್ತಂಡು ಕೂಡ ಬತ್ತೆ ಕಂಬಳದಂಚಿ ಯಾನಂತೂ ಫುಲ್ ನೈಟ್ ಎಂಜಾಯ್ ಮಲ್ತೆ. ಕಂಬಳ ನಮ್ಮ ಸಂಸ್ಕೃತಿ ನೀನು ಮಾತೆರ್ಲ ತೂವೋಡು ಎಂಕಂದು ಮಸ್ತ್ ಖುಷಿ ಅನ್ನ ಸಾಧ್ಯನ ನಿಖಿಲ್ಲವರ ಪೋದು ಬಲೆ ಇಂದು ನಮ್ಮ ಕಂಬಳ ಅಲ್ಲೇ ಬಿಡ್ತೇರಿ.